ಕಲಿಂಜೆ ಉಳ್ತು ಬತ್ತ ನಾವು ಬಲ್ಯಾಂದ್ರ ದೇಸೋರ್ದು ಬತ್ತನ ಬಲಿಚಕ್ರವರ್ತಿನ ತಾರ್ಪೆರ ಅದು ವಿಷ್ಣು ಅವತಾರ ತಾಲ್ದು ಬತ್ತನ ವಾಮನ ರೂಪ ಈಗ 14 ಕೋಲ್ತೀರಿ ಅವಡು 14 ಕೊಟ್ಟಬಲ್ಲೆ ಅವಡು ಕಾಯರದ ಮರ ತಾಡಿಟ್ಟು ಪೂರ ವಸ್ತಿನ ಅಲ್ಪ ಬಳಸಿದ್ದು ಉರುಡ್ದು ಗುಣೇನ ಮಾರಿನ ಪೂರ ಕಾಯರದ ಮರ ತಾರಿಟ್ಟು ಕೊಂಪೆರೆ ಉಂಟು ತೆಂಬರದ ಸ್ವರ ಈ ಮಾರಿ ಬೀರಿ ಈ ದೂರ ಪೋಪುಣ ದುಮ್ಮು ತಗೊಂಡು ನಂಬಾಣಿಗೆ ನೀವು ವೈದಿಕರಲ್ಲಿ ಕೇಳಿ, ವೈದಿಕದಲ್ಲೂ ಇದೆ. ನಂಬಿಕೆಗಳ ಮೇಲೆ ನಾವು ಜೀವನ ಮಾಡುದು. ಮಾಮಿನೆಲ್ಲ ನಕ್ಕರದ ಅಡ್ಡೆ ಮಲ್ತು ಕೊರಿಯರಂದು ಆರದ ದಂಡು ತಿಂದೆಗಳಂಜೆ ಬಂಜಿ ಬಲಪ್ಪ ಉಂಡೆ ಎಂದು ಹೆಚ್ಚಾದು ಈ ಆಟಗಳಿಂದ ಜೋಕಲೆ ಪಾಡುವರು ಅಕ್ಕಲ್ನ ಮನಸ್ಸಿಡಿತನ ಆ ನಾಚಿಕೆ ಪೂರ ದೂರ ಪೋಪುಂಡು. ಭೂತಗಳು ಅದರದ್ದೇ ಆದ ವೈಶಿಷ್ಟ್ಯತೆಗಳನ್ನು ಹೊಂದ್ಕೊಂಡಿದೆ ತುಳುನಾಡಿನಲ್ಲಿ. ಈ ಆಟಿಕೆಲೆಂಜ ಅದಕ್ಕೆ ಬೇಸ್ ಅಂತ ನನ್ನ ಅನಿಸಿಕೆ. ಯಾವಾಗ ಸಣ್ಣ ಮಕ್ಕಳಿಗೆ ನಾವು ಟ್ರೈನ್ ಅಪ್ ಮಾಡಿಲ್ವಾ ಆವಾಗ ದೈವ ನರ್ತನ ಮಾಡಲಿಕ್ಕೆ ಸ್ವಲ್ಪ ಕಷ್ಟ ಆಗ್ಬೋದು ಮುಂದಿನ ದಿನಗಳಲ್ಲಿ. ತುಳುನಾಡಿನಲ್ಲಿ ಈ ಥರದ ಧರ್ಮ ಜಾಗೃತಿ ಸಂಸ್ಕೃತಿಯನ್ನು ಉಳಿಸುವಂಥ ಕೆಲಸಗಳನ್ನು ಮಾಡಬೇಕು. ನಮ್ಮ ತುಳುನಾಡಿನಲ್ಲಿರುವಂತಹ ಸಂಪ್ರದಾಯಗಳು ಆಚರಣೆಗಳು ಬಹಳಷ್ಟು ವಿಭಿನ್ನ. ಕಾಲಕಾಲಕ್ಕೆ ನಮ್ಮಲ್ಲಿ ಇರುವಂತಹ ಕಂಡುಬರುವಂತಹ ಆಚರಣೆಗಳು ಅದರದ್ದೇ ಆದ ಮಹತ್ವವನ್ನು ಪಡೆದುಕೊಂಡಿದೆ. ಅದೇ ರೀತಿ ತುಳುವಿನಲ್ಲಿ ಆಟಿ ತಿಂಗಳಲ್ಲಿ ಕಂಡುಬರುವಂತಹ ವಿಶಿಷ್ಟವಾದ ಸಂಪ್ರದಾಯ ಅಂತ ಹೇಳಿದರೆ ಅದು ಆಟಿಕಳೆಂಜ. ಆಟಿಕಳೆಂಜ ಬಂದು ಊರಿನ ಮಾರಿಯನ್ನು ತೆಗೆದುಕೊಂಡು ಹೋಗ್ತಾನೆ ಅನ್ನುವಂತಹ ನಂಬಿಕೆ. ಆ ನೆಲೆಯಲ್ಲಿ ನಲಿಕೆ ಸಮುದಾಯದವರು ಆಟಿಕಳೆಂಜನ ವೇಷವನ್ನು ಧರಿಸಿಕೊಂಡು ತಂಬರೆಯನ್ನು ಬಡಿತಾ ಮನೆಗೆ ಬರ್ತಾರೆ. ಮನೆಯ ಮಂದಿ ಅವರಿಗೆ ಉಪ್ಪು ಇರ್ಬೋದು, ಮೆಣಸು ಇರ್ಬೋದು ಇತ್ಯಾದಿ ವಸ್ತುಗಳನ್ನು ಕೊಟ್ಟು ಮನೆಯ ಊರಿನ ಮಾರಿಯನ್ನು ತೆಗೆದುಕೊಂಡು ಹೋಗು ಎನ್ನುವಂತಹ ಪ್ರಾರ್ಥನೆಯನ್ನು ಈ ಸಂದರ್ಭದಲ್ಲಿ ಸಲ್ಲಿಸ್ತಾರೆ ಅನ್ನುವಂಥದ್ದು. ಸೊ ಹಾಗಿದ್ದಾಗ ಈ ಆಟಿಕಳೆಂಜನ ಹಿನ್ನೆಲೆ ಏನು, ಆಟಿಕಳೆಂಜನ ಸಂಧಿ ಪಾಡ್ದನ ಏನು ಹೇಳುತ್ತೆ, ಆಟಿಕಳೆಂಜನ ಕಥೆ ಏನು, ಮತ್ತು ಮಕ್ಕಳು ಈ ಆಟಿಕಳೆಂಜನ ವೇಷವನ್ನು ಹಾಕಿಕೊಂಡು ಬರೋದಕ್ಕೆ ಕಾರಣ ಏನು ಇತ್ಯಾದಿಗಳೆಲ್ಲವನ್ನು ಕೂಡ ತಿಳಿದುಕೊಳ್ಳೋಣ. ಸೊ ನಾವು ಇವಾಗ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬಂಟ್ವಾಳ ತಾಲೂಕಿನ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ ವ್ಯಾಪ್ತಿಯ ಪುಣಚದ ಮನೆಯಲ್ಲಿದ್ದೇವೆ. ಸೊ ಈ ಮನೆಗೆ ಇವತ್ತು ಆಟಿಕಳೆಂಜ ಬಂದು ಆಟಿಕಳೆಂಜನ ನರ್ತನವನ್ನು ಮಾಡಿ ಈ ಮನೆಯ ಮಾರಿಯನ್ನು ತೆಗೆದುಕೊಂಡು ಹೋಗ್ತಾರೆ ಅನ್ನುವಂಥದ್ದು. ಸೊ ಹಾಗಿದ್ದಾಗ ಏನು ವಿಚಾರ ಅನ್ನುವಂಥದ್ದನ್ನು ಈಗ ತಿಳ್ಕೊಂಡು ಬರೋಣ.
ದಯಟು ಕಲಂಜೆ ಲಂಜೆ ನೋ ಕಲಂಜೆ ಏರ ಮಗೆ ನೋ ಕಲಂಜೆ ಮಾಯಟು ಪುಟ್ಟೆ ನೋ ಕಲಂಜೆ ಸೋಗಟು ಬಲತ್ತೆ ನೋ ಮೂಡಾಲ್ ಬಾಕಿಲ್ ಡಿಸ್ಕಲ ಕಲಂಜೆ ಸಾರಿ ಬಿರಿನೋ ಪಟಲ್ ಬಾಕಿಲ್ ಗಿರು ಪಾಡಲ ಪಟಲ್ ಬಾಕಿಲ್ ಮಾರಿ ಬಿರಿನೋ ಕಡಮ ರಾಜೋಗು ಪಾಡಲ ಈ ಕಾಲದು ಮೇಲ್ ಕಲಗು ಬಪ್ಪಿ ಕಸಗು ಬೇಗ ತುಂದುಲ ನಾಲ್ಕರ ಪಸುಕು ಎರಡು ಕರ ಮನೆರಗು ಬಪ್ಪಿ ಕಸಗು ಬೇಲ್ಯಾಳ ಊರುಗು ಪತ್ರ ಮಾರಿ ಬೀರಿನ ಕಡಮ ರಾಜಗು ಪಾಡಲ ಸ್ವಾಮಿ ಕಾಟಿಗಳ ಜನೆಯೇ ಕರಿದ ಬೆಳತ್ತ ಸಾಂತಾಣಿ ಉಪ್ಪಡ ಬಚ್ಚಿಲು ತಾರಾಯೇ ಅರಿ ಬಾರು ಬಚ್ಚಿರ ಬಜ್ಜೈ ಪುಳಿ ಮುಂಚಿ ಮಂಜಾಲು ಮಜ್ಜಿ ಸ್ವಾಮಿ ಕಲೆಂಜಾಗಿಣಿ ಮಾರಿಕೊಣಪುಣ ಲೆಕ್ಕೋಡು ಬತ್ತನಂಚಿನ ಪೊರ್ತು ನಿಕ್ಕಲ್ನ ಕೈ ಹಿಡಿದು ಎಂಕಲೋ ದೆತ್ತೊಣ್ಣೆ ಪರಮಾತ್ಮನ ದಯ ಹಿರಿಯಾಕಲ್ನ ಧರ್ಮ ಜಾಗೆಗೆ ಅಧಿಕಾರ ಪಟ್ಟಣ ದೈವೋ ದೇವರಾಡೆಗೆ ತಿಳಿದುಂತುದು ಗ್ರಾಮದೇವಿ ಆಡೆ ತಿಳಿದುಂತುದು ಈ ಎಂಕುಲ ನಮ್ಮನ ದೆಯ್ಯದೇರು ತಿಳಿದುಂತುದು ನಿಕ್ಕಲ್ ನಮ್ಮನ ದೆಯ್ಯದೇರು ತಿಳಿದುಂತುದು ಎಂಕಲ್ನ ತತ್ತುಗುರು ಹಿರಿಯಾಕಲ್ ತೆರಿದುಂತುದು ನಿಕ್ಕಲ್ನ ತತ್ತುಗುರು ಹಿರಿಯಾಕಲ್ ಆಡೆ ತಿಳಿದುಂತುದು ಹಿರಿಯಾಕಲ್ನ ಆಶೀರ್ವಾದೋಡು ದೇವರನ್ನ ದಯಟ್ಟು ಎಂಕುಲ ಮಾಲ್ಪನ ಕೆಲಸೋಗು ನಾನು ದುಮ್ಮುಗಳ ಇಂಚಾನೆ ಕೆಲಸ ಮಲ್ಪಾರ ನಿಕ್ಕಲ್ನ ಆಶೀರ್ವಾದ ಬೋಡುದನ್ನು ನಿಕ್ಕಲ್ ಎಂಕುಲ ನಟ್ಟು ಪುಣಚದ ದೇವಿಪ್ರಸಾದ್ ಕಲ್ಲಾಜಿಯವರ ಮನೆಯಲ್ಲಿ ಆಟಿ ಕಾಳಂಜನ ನರ್ತನ ಆಗಿದೆ. ಸೊ ಇನ್ನೊಂದಷ್ಟು ತಿಳಿದುಕೊಳ್ಳೋಣ ಆಟಿ ಕಾಳಂಜನ ಬಗ್ಗೆ ಏನು ಅನ್ನುವಂಥದ್ದು. ಸೊ ಈಗ ಆಟಿ ಕಾಳಂಜ ನರ್ತನ ಮಾಡಿರುವಂತಹ ತಂಡ ಒಂದಷ್ಟು ಇತಿಹಾಸ ಇದೆ. ಇವರು ಹಿಂದಿನಿಂದಲೂ ಕೂಡ ಈ ಒಂದು ಆಟಿ ಕಾಳಂಜನ ಒಂದು ಸಂಪ್ರದಾಯವನ್ನು ಮಾಡಿಕೊಂಡು ಬಂದಿದ್ದಾರೆ. ಸೊ ಅವರಿಂದ ಒಂದಷ್ಟು ವಿಚಾರಗಳನ್ನು ತಿಳ್ಕೊಳ್ಳೋಣ ಬನ್ನಿ. ನಮಸ್ತೆ ಸರ್. ನಮಸ್ತೆ. ಎನ್ನ ಪುದಾರು ಆನಂದ ಬಂಡದು ಯಾನ ಬಂಡ ದುಮಾವತಿ ಮುಳ್ಳೆ ಇಲ್ಲು ಎನ್ನ ಅಮ್ಮೆರನ ಬುದಾರು ಕರ್ತನಳಿಕೆ ಎನ್ನ ಅಪ್ಪನ ಬುದಾರು ಲಿಂಗು ಬಂಡದು ಅಂಚ ಎಂಕ್ಲ ಮೂಜಿ ಜನ ಆನೆ ಜೋಕ್ಲು ಮೂಜಿ ಜನ ಎಂಕ ಎನ್ನ ಅಮ್ಮೆರ ಅಪ್ಪ ಅಮ್ಮಗ ಮೂಜಿ ಪೊಣ್ಣು ಮೂಜಿ ಆಣು ಅಂಚ ಅಕ್ಕನಕ್ಲೇನು ಕೊರ್ದುನು ಎಂಕ್ಲ ಮೂಜಿ ಜನ ಮೆಗ್ಗಿ ಬಲ್ಲೆ ಉಳ್ಳಾಯಿನಿ ಅಂಚೆ ಎಂಕ್ಲ ಬಂಡ ಈ ವಿಷಯಡು ಕೆಲವು ಬಂಡ ಸಾಧಾರಣ ಒಂಜಿ 40 ವರ್ಷ ಒಂದು ಕೋಡೆ ಎಂಕ್ಲ ಊರುಡೆ ಪೋಯ ಅವಳೆ ವಿಷಯ ಪಂಡೇರು ಪಂಡ ಎನ್ನ ಅಮ್ಮೆರು ಪುಣಗ ಯಾನು ಅವರ ಕಲೆಂಜೆ ಕಟ್ಟನೆ ನೆನಪುಂಡು ಆಯ್ತು ಬುಕ್ಕ ಎಂಕ್ಲ ಕಲೆಂಜೆ ಕೊಂಡು ಪೋಯಿನ ಇಜ್ಜಿ ಈ ವರ್ಷದ ಆನಂದ ಬಂಡ ಎಂಕ್ಲು ಇಂಬೇರು ಈ ಇಲ್ಲಾಲ್ ತಾರ ಬಂಡ ಆರು ಎಂಕಲ್ನ ಯಾನು ಬಂಡ ಸೊಸೈಟಿ ಒಂಜಿ ಎಲ್ಲೇ ಜಾಬ್ ಇತ್ತಿನಡ್ದು ಅದು ಆರು ಅಧ್ಯಕ್ಷರಾತಿತ್ತಿನಾರು ಅಂಚ ಆರೆಗ್ ಈ ದೈವ ಕಾರ್ಯೋಡು ಇಂಚ ಈ ಬಾಕಿದ ದೈವ ದೇವರನ ಬಗ್ಗೆಡು ಮಾತ ವಿಷಯ ಆರು ಐಗೆ ಎಂಕ ಭಯಂಕರ ಸಪೋರ್ಟ್ ಕೊರ್ಪೇರು ಪಂಡ ಐನ್ ಮಲ್ಪೋಡು ಬೂಡೇರ ಬಳ್ಳಿಂದು ಆ ಸಂಪ್ರದಾಯ ಒರಿಯೋಡು ಅಂಚ ಕರಿ ವರ್ಷನೇ ಎಂಕ್ ಆರು ಭಯಂಕರ ಒತ್ತಡ ಬಾರ್ತೀರು ಪಂಡ ಮಲ್ಪೋಡೆ ಬೇಡ ಪಂಡ ಅವು ಬಣ್ಣ ಆರು ಭಾರಿ ಎಡ್ಡೆಗೆವು ಪಂಡ ಎಂಕಲ್ನ ಎಡ್ಡೆಗೆ ಎಂಕಲ್ನ ಬಂಡಲ್ಲ ಎಂಕ್ಲೇರ್ದು ದುಂಬದ ಜೋಕ್ಲೆಗಳು ಎಡ್ಡೆಗೆವು ಆ ಎಂಕೆಡ್ಡೆಗಿಂದ ಹತ್ತು ಎಂಕ್ಲೇರ್ ದುಂಬದ ಜೋಕ್ಲೆಗಳು ಎಡ್ಡೆ ಬಣ್ಣ ಕಾರ್ಯಾರು ಎಡ್ಡೆ ಒಂದು ಆಂಡ ಆ ಎಂಕ್ಲೆ ಕರಿ ಸರ್ತಿದ್ದ ಅಣ್ಣ ಒಂಜಿ ಸಮಸ್ಯೆ ಬತ್ತಿನ ಅದು ಪಾಡ್ಯರ ಆಯ್ಜಿ ಆಯ್ತು ಸತ್ತು ಮುರಾಣಿ ಲಂಚನಿ ಮುರಾಣಿ ದಾಣ್ಣ ಒಂಜಿ ಎಲ್ಲಿಯ ಸಂದರ್ಭ ಬತ್ತನು ಆಯ್ಜಿ ಅಂಚೆ ಈ ಸರ್ತಿ ಯಾನು ಒಂಜಿ ದಿನ ರಜೆನೆ ಪಾಡ್ನ ಲೆಕ್ಕ ಪಾಡ್ ಓಡೆಲ್ಲ ಏನಿಲ್ಲ ಎಂಕ್ಲೆ ಈ ಕಾರ್ಯ ಬಿದಾಡ್ದನಾಗ ಎಂಕ್ಲೆ ದಾನೆ ಬಂಡ ಎಂಕ್ಲ ಈ ಕಾರ್ಯ ಬಿದಾಡಂಡ ಎಂಕ್ಲ ಬಂಡ ಎಲ್ಲಿಯಡು ಒಂಜಿ ಕಾರು ಗಗ್ಗರದಿದ್ನ ಜಾಗ ಆಜೇರು ಬಂಡದು ಆ ಬಂಡ ಎಂಕ್ಲ ಪೂರ ಅಜ್ಜೇರು ನಕಲ ಕಾಲೋಟು ಆ ಆಜೇರು ಮನ್ನಡು ಎಂಕ್ಲ ದೆಯ್ಯೋದ ಕೆಲಸ ಮಲ್ತು ಇಂತ ನಕಲು ಇನಿ ಬಂಡ ನನ್ನ ಹಿರಿಯಾಕಲನ ಧರ್ಮ ದೈವ ದೇವರನ ದಯ ಇಂಚನೆ ಊರದಾಕಲನ ಒಂಜಿ ಆಶೀರ್ವಾದ ಅಂಚ ಆ ಜಾಗ ಇಡ್ಬೋದು ಎಂಕ್ಲ ರಾಜ್ಯನ ದೆಯ್ಯ ಇನಿ ಬಂಡ ಆ ರಾಜ್ಯನ ದೆಯ್ಯೋದ ಕೆಲಸನು ಇನ್ನು ಎನ್ನ ಪಾಲ್ಗೆ ಒದಗದು ಬರ್ತನೆ ಎಂಚಂದ ಗೊತ್ತುಜ್ಜಿ ಎಂಕ್ಲ ಹಿರಿಯಾಕಲನ ಧರ್ಮ ಎಂಚಂದ ವಿಷಯ ಗೊತ್ತುಜ್ಜಿ ಅಂಡ ಕರಿ ಐತೆ 2 ವರ್ಷ ಅಂಡು ಅಲ್ಲೂರು ಬಿರ್ಕೊಲ್ಟು ರಾಜ್ಯನ ದೆಯ್ಯದ ಕೆಲಸ ಐತೆ ಯಾನು ಮಲ್ತೊಂದುಲ್ಲೆ ಐಕ್ಕು ದುಂಬು ಫಸ್ಟ್ ಬಂಡ ಯಾನು ದಾನೆ ಮಲ್ತೆ ಬಂಡ ಸುರೂಟು ಯಾನು ಒಂಜಿ ಅಮ್ಮೆರನೊಟ್ಟು ಇಂಚನೆ ಬಿರ್ಕೊಲ್ತ ಕೆಲಸ ಅನ್ನಾಗ ಖಾಲಿ ಒಂಜಿ ಪಂಜಿ ಬೂತದ ಅನ್ನೋದು ಕಟ್ಟು ಇಂತೇನೆ ಐರ್ದು ಬುಕ್ಕ ಅಲ್ಪ ರಕ್ತೇಶ್ವರಿ ದೆಯ್ಯದ ಕೆಲಸ ಮಲ್ತೆ ಐರ್ದು ಎನ್ನ ಸಿದ್ಧಮೇರನಕ್ಲು ಮಾತ ಸೇರಿದು ಎಂಕ್ಲೈತೆ ಒಟ್ಟು ಎನ್ನ ರಾಜ್ಯನ ದೆಯ್ಯದ ಕೆಲಸ ಐತೆ ಮಲ್ತೊಂದುಲ್ಲೆ ಐರ್ದು ಕಲ್ಲುರುಟಿ ದೆಯ್ಯೋದ ಕೆಲಸ ಮಲ್ತೊಂದುಲ್ಲೆ ಐರ್ದು ಕೊರಗಜ್ಜ ದೆಯ್ಯೋದ ಕೆಲಸ ಮಲ್ತೊಂದುಲ್ಲೆ ಗುಳಿಗ ದೆಯ್ಯೋದ ಕೆಲಸ ಮಲ್ತೆ ಈ ಮಣ್ಣಿಡ್ಲಾ ಗುಳಿಗ ದೆಯ್ಯೋದ ಕೆಲಸ ಮಲ್ತೆ ಅಂಚ ಕೊರತಿ ದೆಯ್ಯೋದ ಕೆಲಸ ಎಲ್ಲ ಮಲ್ಪುವೆ ಅಂಚೆ ಕೆಲವು ದೈವಗಳನ್ನ ಕೆಲಸ ತನ್ನ ಹಿರಿಯಾಕಲ ಧರ್ಮ ಮಲ್ತೊಂದುಲ್ಲ ಐರ್ದು ಬುಕ್ ಈ ಪದ್ಧತಿ ಉರಿಯೋಡು ಧರ್ಮ ವಿಷಯಡು ನೋಡು ಎಂಕ್ ಮೇರೆ ಪಣ್ಣ ಪ್ರಕಾರಡು ಎಂಕ್ಲು ಇನಿಮುಟ್ಟ ಒರಿತೊಂದು ಬತ್ತ ನಾನೆಲ್ಲ ಒರಿಪೋಡು ಪಣಪಣ ವಿಷಯಡು ಎಂಕ್ಲ ಪಣಪಣೆ ಆ ಬಗ್ಗೆ ದಾನದಂಡ ಇತ್ತು ಆಟಿಗಳ ಜನ ಬಗ್ಗೆ ಇತ್ತು ಯಾನ್ಲ ಪಣಪೆ ಯಾನ್ ಪಣಪುಣೆ ಇರಲ್ಲ ಎಂಕ್ಲ ಹಿರಿಯಾರು ಒಂಜಿ ಅತ್ತಿಗೆ ಪಣ್ಣ ಒಂದು ಎಣ್ಣ ಅಮ್ಮೆರನ
ಪಲಿನ ಮಗಲು ಬೇರು ಅಂಡ ಬಾರಿ ಒಂಜಿ ಎಂಕ್ಲೆ ಒಂಜಿ ಹಿರಿಯರ ಸ್ಥಾನಡು ಉಳ್ಳೇರು ಅಂಚೇನು ಅರೆಣ್ಣಲ್ಲಿ ತೊಂದು ಬತ್ತೆ ಪಂಡ ಯಾನತ್ತು ಎನ್ನಾರ್ದು ಅನುಭವದಾರ ಅಂಚ 4 ಪಾತೆರ 6 ಆಟಿಗಳ ಜನ ಬಗ್ಗೆ ಪನ್ಪೇರು ಕಲಿಂಜನ ಕೆಲಸ ಮಲ್ಪಾರ ಜನ ಲೆತ್ತೆ ಮೈತೀನಿ ಲೆತ್ತಿನೇಡು ಬತ್ತೇನು ಎನ್ನು ಇಪ್ಪಳ್ತಾಳು ಅಂಚ ಬತ್ತಿನೇಟಿ ನಲ್ಲಿ ಇಲ್ಲಿ ಬತ್ತದು ಇನ್ನು ಊರ್ತಾ ಅಚ್ಚ ಬೆಚ್ಚನ್ನು ಕೊಂಡೊತ್ತು ಇನ್ನು ಕಲಿಂಜಾಗ ಒಂಜಿ ಪೂಜೆ ಮಾಡ್ತದ್ದು ಎಂಕ್ಲಿ ಮಾತ ತಿರುಪತಿ ಮಲ್ಪಾರ ಕಲಿಂಜ ಉಳ್ತು ಬತ್ತ ನಾವು ಬಲ್ಯಾಂದ್ರ ದೇಶೋರ್ದು ಬತ್ತನ ಬಲ್ಯಾಂದ್ರ ಕಲಿಬುರುಸಿ ಇನ್ನೇ ಊರು ತಿರುಗಿದು ಊರು ಅಚ್ಚ ಬೆಚ್ಚ ಕೊಂಡೋದು ಕಲಿಂಜೆ ಕೊಂಡೋದು ಎಂಕ್ಲ ಪೂಜೆ ಮಾಡ್ತದ್ದು ನಿಖಿಲಿ ಊರು ತಗಲಿ ಸೌಖ್ಯ ಹೋಗ್ಯಾರ ಆಗ 14 ಕೋಲ್ ತಿರಿಯಾವಡು 14 ಕೊಟ್ಟಬಲ್ಲೆ ಅವಡು ಸೊರತ್ತು ಕೊಂಡು ತಿರಿಯಾರುಂಡು ಬೊನ್ನೆ ನೀರಾವಡು ಕುರ್ದಿ ನೀರಾವಡು ಆಯ್ಕೆ ಮಾತ್ರ ನೀಡ್ತು ಐನು ಬಳಸದು ಐನು ಕೊಂಡೋದು ಈಡ್ಯಾರುಂಡು ಸೊರತ್ತು ಕೊಂಡೆ ಕೊಳಂಜಾಗ ಅವು ಸುರು ಅಕ್ಕಿರಿದಾನೆ ಮಲ್ಪನ ಅಕ್ಕಿರಿದಾನೆ ಏಪಲ ಮಲ್ಪರಿದ್ದಿ ಗುಡ್ಡೆಡು ಕೊಂಡದ್ದು ಬಳಸ್ಯಾರುಂಡು ಈಗ ಅರಿ ಬಾರು ತಾರಾಯಿ ಬುಕ್ಕ ಎಣ್ಣೆ ಬುಕ್ಕ ಉಪ್ಪು ಮುಂಚಿ ಮಜ್ಜಿ ಮಂಜಾಲು ಮಾಂತ ಬಳಸೋಡು ಈಗ ಆತ ಕ್ರಮ ಮಾಡ್ತದೆ ಕಲಿಂಜಾಗ ಮಮ್ಮಿ ಊರಿಗೆ ಹೋತು ಊರ್ದು ಅಚ್ಚ ಬೆಚ್ಚ ಕೊಂಡದ್ದು ಕಲಿಂಜಾಗ ಮಲ್ಪನೆ ಅವು ಬಲ್ಯಾಂದ್ರೇಶ್ವರದ್ದು ಬರ್ತದೆ ಕಲಿಂಜಿ ದೆಕ್ಕಿಸ ಪೂಜೆ ಒಂದು ಕಂಡದ ಉಣಿಕೆ ಹರಿಯಾರುಂಟು ಕಂಡದ ಒನಿ ಇರ್ತು ಜಾಳ ತಮುಲಿ ಬರ್ಪಣೆ ಜಾಳ ತಮುಲಿ ಇಡ್ದಲ್ತದೆ ನಾಲಿಲು ನಲ್ತದೆ ಊರು ಬೆಳಗ್ಗದು 14 ಕೊಟ್ಟ ಮೇಲೆ ಮಾಡ್ತದೆ ಕಲಿಂಜೆ ಹೂಪು ನಾವು ಊರದು ದತ್ತದು ಉಕ್ಕ ಉರ್ಸೋಡವರು ಬರ್ಪಣೆ ಬಲ್ಯಂದ್ರಿ ಸ್ಪರ್ಬೋಡ್ಲ ಬರ್ಪಣೆ ಅವರು ಕಲಿಂಜೆ ಆಟಿಡು ಬರ್ಪಣೆ ಅವರು ಅಂಚ ಬರ್ತದೆ ನಾಲಿಲು ನಲ್ತದು ನಿಗಿಲು ಕೊರನ ಹೆಚ್ಚ ಬೆಚ್ಚನ್ನು ಕೊಂಡದ್ದು ಎಂಕ್ಲೋ ನಾಲಿಲು ಕುದ್ದಿ ಕೊಂಡದು ನಟ್ಟದು ಬಳಸದು ನಂತೆ ಊರ್ತ ಮಾರಿನ ಕೊಂಡಾರ ಬರ್ಪಣೆ ಕಲಿಂಜಿ ಉರ್ಸೋಡವರು ಬರ್ಪಣೆ ರೇಪಲಜ್ಜಿ ಎನ್ನ ಪುದಾರ ಮೋಹನ್ ಎಂದೆ ಎನ್ನ ಇಲ್ಲು ಮಿತ್ತೂರು ಏಮಾಚೆಡು ಏನು ಆನಂದನ ಬಾವೆ ಪಂಡ ಕಲಿಂಜೆ ಪಂಡ ಆಟಿಡು ಹೊರ ಕಲಿಂಜೆ ಬರ್ಪಣ ಕ್ರಮ ಉಂಡು ಅವು ದುಂಬು ಕಲಿಂಜೆ ಪಂಡ ಅವು ಮಾಯೋಡು ಪುಟ್ಟನೆ ಸೋಗೋಡು ಬಲತ್ತನೆ ಅಂತ ಕತೆ ಉಂಡು ಏನ ಹಿನ್ನೆಲೆ ಮಾಯೋಡು ಪುಟ್ಟನೆ ಕಲಿಂಜಿ ಅವು ಸೋಗೋಡು ಬಲತ್ತದು ಇಂಚಾನೆ ಊರ್ದ ಮಾರಿ ಬೀರಿ ಸುತ್ತಗತ್ತಲಿನ ಪೂರ ಕಲಿಂಜೆ ಬತ್ತದು ಅಯ್ನು ಕೊನೋದು ಅಯ್ನು ಒಂಜಿ 8 ದಿನ 4 ದಿನ ಕಲಿಂಜೆ ಊರ್ಡೆ ಪೂರ ಮಾತ ಇಲ್ಲಲ್ಲ ಪೋದು ಇಲ್ಲಾಡು ಕೊರ್ನಂಚಿನ ವಸ್ತುಲೇನು ಪೂರ ಕೊಣದು ಹೋದು ಇಲ್ಲಾಲು ಕಡೆಯತ ದಿನ ತಾನಿ ಇಲ್ಲಲ್ಲಿ ಪೋದು ಐಕ್ ಪುಂಡಿ ಕುಡುಮಿಂದ ಗಜಿಪು ಬೊಕ್ಕ ಇಲ್ಲ ಊರೂರ್ದು ಕೊರ್ನ ವಸ್ತು ಐನು ಪೂರ ಕೊಣದು ಒಂಜಿ ಗುಡ್ಡೆ ಹಿಡ್ಕೊಳದು ಕಾಯರದ ಮರ ತಾಡಿಟ್ಟು ಅಲ್ಪ ಬಳಸದು ಪೂರ ವಸ್ತುನ ಅಲ್ಪ ಬಳಸದು ಆ ಮಾರಿನ ಪೂರ ಊರೂರ್ದು ಕೊನೆಯ ಮಾರಿನ ಪೂರ ಅಲ್ಪ ಕೊಣದು ಕಾಯರದ ಮರ ತಾರಿಟ್ಟು ಕಂಪೆರೆ ಉಂಡು ಅಂಚೆ ಒಂಜಿ ಕ್ರಮ ತುಂಬದಾಕಲು ಮಲ್ತೊಂದು ಹತ್ರ ವಾಡಿಕೆ ಆ ಪ್ರಕಾರ ಏತ್ ದಿನ ಲೆಕ್ಕಾಚಾರ ಉಂಡಾಯ್ಕದಲ್ಲ ಏತ್ ಲೆಕ್ಕ ದಿನ 9 ದಿನ 7 ದಿನ ಇಂಚ ಪೋಲಿ ಹಾಕ್ಲಿ ಪುರ್ಸೊತ್ತಿತ್ತಲೆಗ ಮಲ್ಪೋರಿ ಹಾಕೊಂಡು 2 ದಿನ 3 ದಿನ ಒಂಜಿ ಊರ್ದಾಕ್ಲು ಅಭಿಪ್ರಾಯದ ಪ್ರಕಾರ ಮಲ್ತೊಂದುಲ್ಲತ್ತೆ ಊರುಡು ಪುನಕ್ಲು ಅವು ಒಂಜಿ ನಿರ್ದಿಷ್ಟ ನಲಿಕೆ ಸಮುದಾಯದಕ್ಲೆ ಮಲ್ಪೋಡ ನಲಿಕೆ ಸಮುದಾಯದಕ್ಲೆ ಮಲ್ಪಣೆ ಬೇತೆ ಎಲ್ಲ ಮಲ್ಪಿಜರು ಎಂಕಲ್ನ ನಲಿಕೆ ಸಮುದಾಯದಕ್ಲೆ ದುಂಬುಡು ದಿಂಚಾನೆ ಮಲ್ತೊಂದು ಬತ್ತ ನಾವು ಅವು ಕಲಿಪುರುಷ ಬಂಡ ದುಂಬು ಒಂದು ಬಲಿ ಚಕ್ರವರ್ತಿನ ತಾರ್ಪೆರ ಅದು ವಿಷ್ಣು ಅವತಾರ ತಾಳ್ದು ಬತ್ತನ ವಾಮನ ರೂಪ ಆ ಪ್ರಕಾರ ಕಲಿಂಜ ನಂಬುನೆ ವಾಮನ ರೂಪ ಅನ್ನೋದು ನಂಬುನೆ ವಿಷ್ಣು ಬರ್ತೇನೆ ವಿಷ್ಣು ಕಲಿಂಜನ ರೂಪ ಹೊಡೋದು ಅಂತ ಎಂಕಲ್ ಕತೆವು ಹಿರಿಯಾಕ್ಲು ಮಲ್ತ ಅಂದ್ರೆ ಅಂಚ ವಾಮನ ರೂಪ ಅದು ಕಲಿಂಜ ನೆಲ್ಪಣೆ ಒಂದು ಕ್ರಮ ಬಲಿ ಚಕ್ರವರ್ತಿ ನಾನು ತಾರ್ತನ ಅಂಚ ದೀಪಾವಳಿ ಬಲಿ ತಾರ್ಪಣ ಬಲಿನ ತಾರ್ಪಣೆ ದೀಪಾವಳಿ ಇಡತ್ತ ಅಂಚ ಬರ್ಪಣೆ ಕಲಿಂಜಿ ಅಂಚ ಕಲಿಂಜನ ರಡ್ಡು ಸರ್ತಿ ದೀಪಾವಳಿದ ಪಕ್ಕಲ ಪಾಡು ಇಜ್ಜಿ ಮಲ್ಪನೆ ಇಂದು ಒಂಜಿ ವರ್ಷೋಡು ಆಟಿಡು ಒಂಜಿದ್ದೆ ಮಾತ್ರ ಆಟಿಡು ಮಾತ್ರ ಪಂಡ ಊರುಡೆ ಪೂರ ರೋಗ ರುಜಿನ ಮಾತ್ರ ಜಾಸ್ತಿ ಇಪ್ಪುಂಡು ಐಕೆ ಪಡೋದು ಆ ರೋಗ ರುಜಿನಕ್ಕೆ ಪಡೋದು ಒಂಜಿ ಆ ರೋಗವನ್ನು ಪೂರ ನಿವಾರಣೆ ಮಲ್ಪನ ಅಂಚಿನ ಕಲಿಂಜೆ ಬತ್ತಂಡ ಐಕೆ ವಸ್ತು ದಾನ ಮಲ್ತಂಡ ಅಂಚಿನ ಒಂಜಿ ರೋಗ ರುಜಿನ ಪೂರ ದೂರ ಸರಿ ಮಲ್ತು ಕುರು ಏನು ಮಲ್ಪನ ಒಂಜಿ ನಂಬಿಕೆಡು ಮಲ್ಪೋಯ್ರು ಅಂಚ ಇಂಕ್ಲ ಲೈನ್ ಪೂರ ಮಲ್ತದ ಅಕ್ಲ ಕುರ್ನಂಚಿನ ವಸ್ತುನ ಪೂರ ಕೊಣದು ಐಕೆ ಒಂಜಿ ಕ್ರಮ ಮಲ್ಪೆರೆ ಉಂಡು ಅಂಚ ಕ್ರಮ ಮಲ್ಪನೆ ಮಾತ ಊರ್ದ ಮಾರಿ ಬೀರಿನ ಪೂರ ಕಡಮರಾಜೋಗು ಕಾಡೋದು ಕೊರುಡು ಅನ್ನೋದು ಪ್ರಾರ್ಥನೆ ಮಲ್ಪದು ಎಂಕ್ಲ ಅಂಚನೆ ಕೈ ಮುಗಿದು ಪ್ರಾರ್ಥನೆ ಮಲ್ಪನೆ ಓಕೆ ಇದನ್ನಿಕ್ಲ ಇಲ್ಲಾರ್ದು ತೊನ್ನಾಗ ಈ ಉಪ್ಪು ಮುಂಚಿ ಎಂದೇನು ಪೂರ ದಿತ್ತನ್ವಾರು ಇಂದು ನೆತ್ತ ಪಿರವಡ್ದಲ್ಲ ಒಂಜಿ ಹಿನ್ನೆಲೆ ಉಂಡ ಅಂದು ಎಲ್ಲ ಪಿರವಡ್ದಲ್ಲ ಅವು ನಿಕ್ಲು ಕೊರ್ನ ಎಂಕ್ಲೇ ಕೊಂಡೊತ್ತು ಪೋಂಡ ಎಂಕ್ಲೆ ಅದಿಗೆಲ್ಲ ಮಾರಿ ಪೋಂದು ಲೆಕ್ಕ ಅಂಚೆ ಇಲ್ಲದ ಮಾರಿಪೋ ಇಲ್ಲದ ಮಾರಿ ಪೋಂಡು ಕೈಕಾಂಜಿ ನಾಯಿ ಕೋರಿಗೆ ಮಾತಾಯಿನ ಮಾರಿ ಪೋಡ್ಲೇಕ ಲೆಕ್ಕ ಕಲಿಂಜೆ ಬತ್ತಂಡ ಪಂಡ ಈ ಜಾಗೆ ಬತ್ತ ಬಣ್ಣ ಎಂಕಲ್ಡ ಒಂಜಿ ಬೊಟ್ಟುನ ತೆಂಬರೆ ಉಂಡು ಆ ತೆಂಬರದ ಸ್ವರ ಇಡೀ ಮೂಲ ಒಂಜಿ ಐನ ಸ್ವರ ಇಡೀ ತಾರುಂಡವು ತಾರದಾನಾಗ ಅಂಚನೆಂಗ್ಲ ನಾಲಿಲ್ಲಾಗ ಬೋದಾನಾಗ ಆ ತೆಂಬರೆಗೊಂಜಿ ಐಕೊಂಜಿ ಅವನಿ ಕಲೆ ಇತ್ತನ ಸೊತ್ತವು ಪಂಡ
ಏಡ್ದ ಚರ್ಮೋಡು ಮಲ್ಪುಣಂಚಿನ ಸೊತ್ತು ಆ ತೆಂಬರೇಡ್ ಒಂಜಿ ಬೊಟ್ಟುದಾನಾಗ ಆ ಒಂಜಿ ಮಾರಿ ಬೀರಿ ಐಟ್ಟು ಒಂಜಿ ದೂರ ಪೋಪುಣು ಅನ್ಪಣ ದುಮ್ಮು ತಗೊಂಡು ನಂಬಾಣಿಗೆ ಇತ್ತೆ ಆಟಿಕಳಂಜನಕ್ಕೆ ನಿಯಮ ಉಂಟು. ನಿಯಮ ಉಂಡು ಎಂಕ್ಲು ಎಂಚಲ್ ಬರ್ರ ಅಬ್ಬಿ ಈ ತೆಂಬ್ಯಾನು ಆಯತೆ ಚಾವರ ಉಡಿಗೆ ಪರದಾದು ಪಿರ ಒಪ್ಪಸ್ ಆಗ ಮೀಯೋಡು ಅರ್ಧಲ ಪಾಡೋಡಂಡ ಮೀದಾದು ಕುಳ್ಳಾದು ಆಗ ಅಯ್ನ ಕಟ್ಟದು ಲಾಸ್ಟ್ಗೆ ಅರ್ಧಲ ಪಾಡ್ದು ಬುಕ್ಕ ಪೂರ ಸಿರಿ ಪೂರ ತುತ್ತುದು ಎಂಕ್ಲ ಇಲ್ಲಾಲ್ತೆ ಬಿದ್ದಾಡ್ನಾಗ ತುಳಸಿ ಗಟ್ಟೆಗೆ ಒಂಜಿ ಸುತ್ತ ಬತ್ತದು ಎಂಕಲ್ನ ತರವಾಡಿ ಇಲ್ಲಾಲ್ಡು ಎಂಕಲ್ನ ಉಳಾಯಿ ಬೋತು ಅಪ್ಪ ಪಾಷಾಣ ಮೂರ್ತಿನ ಮನೆ ಮಂಚಮಂಡ ಅವಳು ಕೈ ಮುಗಿದು ಎಂಕಲ್ನ ತತ್ತುಗುರುಗಿರಿ ಹಾಕ್ಲೆ ಕೈ ಮುಗಿದು ಅಂಚನ ಎಂಗ್ಲ ನಮ್ಮ ತತ್ತನ ಕೊರಗಜ್ಜನ ಕಟ್ಟೆ ಉಂಡು ಆ ಕೊರಗಜ್ಜನ ಕಟ್ಟೆದವಳ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತದು ಎಂಗ್ಲ ಬರ್ಪಣೆ ಪ್ರಾರ್ಥನೆ ಮಲ್ತೆ ಬರೋಣ ಪ್ರಾರ್ಥನೆ ಮಲ್ತೆ ಬರೋಣ ದಿನೊಳ ಬಿದ್ದಾಡ ಈತ ಕೋಟೆ ಮಣ್ಣ ಬಿದ್ದಾಡ್ನಾಗ ಪ್ರಾರ್ಥನೆ ಮಲ್ತೆ ಬಿದ್ದಾನೆ ಇನಿಲಂಜನೆ ದೈವದವಳು ದೇವರನವಳು ಕೈ ಮುಗಿದು ಎಂಗ್ಲ ಹಿರಿ ಹಾಕ್ಲೆ ನೆನೆತದು ಎಂಕ್ಲ ಪಿದಾಡ್ತು ಬರ್ತಾನೆ ಈತೆ ಇನಿ ಪೋದಾದು ಈತೆ ಮೇರೆ ಅತ್ತಿಗೆ ಪನ್ಲೆಕೊಣೆ ಎಂಕ್ಲ ಆ ಬಳಸೋನ ಜಾಗೆಡೆ ಬಳಸದಾದು ಮುಕ್ಕ ಎಂಕ್ಲ ಗುರು ಹಿರಿ ಹಾಕ್ಲೆಗಳ ಅಲ್ಪ ಒಂಜಿ ಇರಟ್ಟು ಇಲ್ಲಾಗ ಬಳಸೋಡು ಮುಕ್ಕ ಈ ದೈವೋಗು ದಾನದ ಮಂಡ ಆಗ ಒಂಜಿ ಅಜ್ಜಾಗ ಒಂಜಿ ಅಮೃತ ದಿಂಡು ಆಡೆಗ್ ಇಂಚ ಬಿದ್ದಾಡ್ನಂಚಿನ ಕಾರ್ಯ ಆಡೆಗ್ ಮುಗಿತೆ ಅಂಚ ಹೆಚ್ಚಾದು ಈ ಆಟಗಳಿಂದ ಜೋಕಲೆ ಪಾಡುವರು ಪಂಡ ನಿಜವಾದ ಜೋಕ್ಲೆ ಪಾಡೋಣ ದುಂಬುತ ಪದ್ಧತಿ ತಾಯಿಗೋಸ್ಕರ ಪಂಡ ಈ ಮಲ್ಲಾಕ್ಲಿಗೆ ಪಂಡ ಈ ಮಲ್ಲ ದೈವತ ಕೆಲಸ ಮಲ್ಪಣೆ ವಿಷಯ ಈ ಆಟಿಗಳ ಜನಪುರ ಪಂಡ ಜನ ಸಂದರ್ಭ ಇಜ್ಜಣ್ಣವ್ಳು ಮಲ್ಲಾಕ್ಲೆ ಮಲ್ಪಿರು ಇತ್ತೆ ಒಂಜಿ ಉದಾಹರಣೆ ಎಂಕೆ ಐತೆ ಇಲ್ಲಾಲು ಜೋಕುಲು ಐತೆ ಕೆಲಸ ಈ ಕೆಲಂಜನ ಕೆಲಸ ಮಾಲ್ಪಣಾಗ್ಲಿ ಇಜ್ಜೇರು ನಿಚ್ಚಂಡ ಈ ಇಂಚ ಪೋಪಣೆ ಸೇಡು ಪಾಡಂದ ಉಪಾಯ ಇಜ್ಜಿಂದು ಆಂಡಂದ ಅಣ್ಣ ನಿಚ್ಚಲ್ಲ ನಿಜವಾದ ಮಾಲ್ಪಡೇನ ಕೆಲಸ ಜೋಕ್ಲೆ ಎಲ್ಲೇ ಜೋಕ್ಲೆ ಪಂಡ ಅಕ್ಕಳಿಗೆ ವಿಷಯ ಆಪುಂಡು ಇತ್ತದು ಇತ್ತೆ ಎಂಕ್ಲೊಂಜಿ ಊರುಡೆ ಬೋದನಾಗ ಅಕ್ಕಲ್ನ ಮನಸ್ಸಿಡಿತ್ತನ ಆ ನಾಚಿಕೆ ಪೂರ ದೂರ ಪೋಪುಂಡು ಇತ್ತೆಂಬಿಯೇ ಎನ್ನ ಮೆಗ್ಗಿನ ಮಗ್ಗಿ ಯಾನ್ ಅವಳು ರಾಜ್ಯಂದೇತ ಕೆಲಸ ಮಲ್ಪಣಾಗ ಆಜೆರಡು ಪಂಜಿಭೂತದ ಕೆಲಸ ಎಂಬಿ ಮಲ್ತಿ ಮಗ ಒಂಜಿ ಎಲ್ಲಾಕ್ಲೆ ಮಲ್ಪಡುವಂಡ ವಿಷ್ಣು ಬಾರಿ ಮಲ್ಲ ದೇವರು ವಿಷ್ಣು ದೇವರು ಅಂಡಲ್ಲ ಆರು ಆತ ಮಲ್ಲ ವಿಷ್ಣು ದೇವರು ಅಂಡಲ್ಲ ಆರು ವಾಮನ ರೂಪ ತಾಲ್ನಾಗ ಎಲ್ಲಿನೇ ಅದು ಇತ್ತೇರು ಅಂಚ ಎಲ್ಲಿ ಹಾಕ್ಲೆ ವಿಷ ಪಂಡ ಇಕ್ಕೊಂಜಿ ಎಲ್ಲಿ ಆ ರೂಪ ವಾಮನ ರೂಪ ಇಲ್ಲಿ ಅತ್ತ ಅಂಜ ಭಟ್ರ ರೂಪ ಆತ ಇಲ್ಲೇ ಬರ್ತನೆ ನಮ್ಮ ಕತೆಟ್ ಅಂಚ ತೆರಿತ ಆ ಪ್ರಕಾರ ವಾಮನ ಎಲ್ಲೇ ಬತ್ತನ ಎಡ್ಡೆ ಅಂತ ಹತ್ರ ಬರ್ತದು ವಾಮನೆ ಉಂತುನ ಅಂಚ ಆ ರೀತಿಯಿಂದ ಎನ್ನ ಒಂದು ಭಾವನೆ ಆ ಕಲೆಂಜೆ ನೋ ಕಲೆಂಜೆ ಏರೆ ಮಗೇನೋ ಕಲೆಂಜೆ ಮಾಯೋಡು ಬುಟ್ಟೇನೋ ಕಲೆಂಜೆ ಸೋಗೊಡು ಬಳತ್ತೇನೋ ಮಾಮಿನೆಲ್ಲಾಳು ಕಲೆಂಜೆ ಆಟಿ ಮುಪ್ಪದಿನೋ ಮಗಲೆಲ್ಲಾಳು ಕಲೆಂಜೆ ಸೋಣ ಮುಪ್ಪದಿನೋ ಪಂಡ ಆಟಿ ಮುಪ್ಪದಿನೋ ಮಗಲೆಲ್ಲಾಳು ಗುಳ್ಳುಬೆ ಸೋನ ಮುಪ್ಪದಿನೋ ಮಾಮಿನೆಲ್ಲಾಳು ಗುಳ್ಳುಬೆ ಅಪ್ಪ ಮಾಮಿನೆಲ್ಲಾಳು ಸಮ್ಮನದಾನ ಮಣ್ಪೇರು ಸೇಮಯದಡ್ಡೆ ಪೇರಾಗ ಹೋಮತ್ತ ಪಸಂಗಾರಿ ಮಲ್ತು ಕೊರ್ಪೇರು ಅಪ್ಪಾಗ ಐಕ್ಕ ಸಂದಿರಿ ಅಂಚ ಮಣ್ಪೇರು ಮಾಮಿನೆಲ್ಲ ನಕ್ಕರದಡ್ಡೆ ಮಲ್ತು ಕೊರಿಯರು ಪಾವೇರಿ ಪಸಂಗಾರಿ ಪಂಡದು ಪಂಡ ಅವು ಜೋಕ್ಸುಡು ಪೋಪುಂಡು ಬುಕ್ಕಾಯ ದಾನೆ ಮಲ್ಪೆ ಪಂಡ ಈ ಪುಳಿ ಕುಕ್ಕುದು ಉಪ್ಪಾಡು ತಿನ್ಪೆ ಕುಕ್ಕುದು ಉಪ್ಪಾಡು ತಿಂದೆ ಕಲೆಂಜೆ ಕೂಳಿ ಚಿರುವಂಡೆ ಮುಂಡಿದ ಗಂಡೆ ತಿಂದೆ ಕಲೆಂಜೆ ದೊಂಡೆ ಮೂರೋಂಡೆ ಬಾರದ ದಂಡು ತಿಂದೆ ಕಲೆಂಜೆ ಬಂಜಿ ಬಲಪ್ಪ ಉಂಡೆ ಎಂದು ಪಂಡ ಅವು ಜೋಕ್ಸುಡು ಪೋಪುಂಡು ಇಂಬೆ ಬಾರದ ದಂಡು ತಿಂದೆ ಬಂಜಿ ಬಲಪ್ಪ ಉಂಡೆ ಎಂದು ಮುಂಡಿದ ಗಂಡೆ ತಿಂದಣ್ಣಗ ದೊಂಡ ಕಿರ್ಮುಡತ್ತೆ ಈ ಕುಕ್ಕುದೊಪ್ಪಾಡು ತಿಂದಣ್ಣಗ ಆ ಕೂಳಿ ಚಿರುವ ಏದ ಪಂಡ ಪಂಡ ಕುಕ್ಕು ಪುಳಿ ತಿಂದಣ್ಣಗ ಕೂಳಿ ಎದುರು ಬಿಡುದು ಆಪುಂಡು ಪಂಡ ದುಮ್ಮದಾಕಲ್ ಒಂಜಿ ಅಂಚೊಂಜಿ ಆ ಒಂಜಿ ಪದ್ಧತಿ ಇಂಚ ಪೋತೇರು ಪಂಡ ಎಂಗ್ಲത്തെ ಬತ್ತ ಮಂದ ಎಂಗ್ಲ ಪೂರ ಸರಿಯಂದು ಎಂಗ್ಲ ಪನಿಯರಾಗ ಸಾಧ್ಯತೆ ಅಪ್ಪುಜಿ ಎಂಗ್ಲ ತೆರಲೆಕ್ಕ ಮಲ್ತಾವ ಮಾನವೇರು ಹೆಚ್ಚು ಕಮ್ಮಿ ತಪ್ಪು ಲೋಪದೋಷ ಬರ್ಪುಣ ಎತ್ತನ ಮಾನವೇರು ಹಿಡಿದಿತ್ತನ ಕೆಲವು ಬರೀ ಕೆರಟಿರಂಡ ಕೆಲವು ರೀತಿ ಇಪ್ಪುಂಡು ಈ ಹವಗಡಲು ಬರ್ಪುಂಡಿನೇ ದೈವ ಕಾರ್ಯ ಆಪುಣಂಚಿನ ಕಾರ್ಯ ಸರಿ ಊರುಟು ನಡತ್ತಿಗಿ ನಿತ್ತನೇ ಇಂಚಿನ ಕಾರ್ಯ ಪೂರ ನಡಪೆರ ಕಾರಣ ಆಂಡ ಇತ ಸಂದರ್ಭದಾಯ್ತ ಪಂಡ ಓವು ಮಾತಜಿಲ್ಲ ಅವು ಆಪುಣದು ಮನ್ಪುಣಂಜಿ ಪದ್ಧತಿ ಪಂಡ ಅವು ತೊಂದರೆ ಜೈಟ್ ಮಲ ಆಂಡ ಈ ಕಾರ್ಯೋಟು ಜನಕ್ಕುಲೆಗಳ ಒಂಜಿ ನಂಬಣಿಗೆ ಬೋಡು ಅಂಚನೆ ಮಲ್ಪುಣಕಲ್ಲ ಐಟ್ ಇಂಟ್ರೆಸ್ಟ್ ದೀತು ಮಲ್ತಂಡ ದುಂಬುತ ಪೀಳಿಗೆಗೆ ಬಾರಿ ಎಡ್ಡೆಂದು ಅನ್ಪುಣ ನಮಕೊಂಜಿ ಮನಸ್ಸುಡು ಒಂಜಿ ಆಪುಂಡು ಎಡ್ಡೆ ಬಂಡದು ಹೇಳಿ ಸರ್, ಈಗ ನೀವು ಇವತ್ತು ಮನೆಗೆ ಆಟಿಕಳಂಜನನ್ನು ಕರೆಸಿಕೊಂಡಿದ್ದೀರಿ, ನಿಮಗೆ ಯಾಕೆ ಒಂದು ಆಸಕ್ತಿ ಬಂದದ್ದು ವಿಷಯ? ಇವನು ನಮ್ಮ ಸ್ಟಾಫ್, ನಮ್ಮ ಪುಣಚ ಸಹಕಾರಿ ಸಂಘದ ಸ್ಟಾಫ್. ತುಂಬ ವರ್ಷದಿಂದ ನಮ್ಮ ಸಹಕಾರಿ ಸಂಘದಲ್ಲಿ ಕೆಲಸ ಮಾಡ್ತಿದ್ದಾನೆ. ಮತ್ತು ನಮ್ಮ ದೇವರ ಕೆಲಸಗಳನ್ನೆಲ್ಲ ನಿಯತ್ತಿನಲ್ಲಿ ಮಾಡ್ತಾನೆ. ಒಬ್ಬ ವ್ಯಕ್ತಿ ನಿಯತ್ತಿನಲ್ಲಿ ಶ್ರದ್ಧೆಯಿಂದ ನಿಷ್ಠೆಯಲ್ಲಿ ಇರಬೇಕು ಯಾವುದೇ ಕಾರ್ಯ ಮಾಡುವಾಗಲೂ. ಅದಕ್ಕೆ ಹೆಚ್ಚಿನ ಅಂಶ ಆನಂದನೇ ಸಾಕ್ಷಿ. ಯಾಕಂತೇಳಿದ್ರೆ
ದೈವದ ಕ್ರಿಯೆಯಲ್ಲಿ ಭಾರಿ ಚೆನ್ನಾಗಿ ಮಾಡ್ತಾನೆ. ಕಲ್ಲು ರೊಟ್ಟಿ ಅವನದ್ದು ಫೇವರೇಟ್. ಕಲ್ಲು ರೊಟ್ಟಿ ಮತ್ತು ಗುಳಿಗ ಅದೆರಡು ಭೂತಗಳನ್ನು ಭಾರಿ ಚೆನ್ನಾಗಿ ನಿರ್ವಹಿಸ್ತಾನೆ. ಭೂತಗಳು ಅದರದ್ದೇ ಆದ ವೈಶಿಷ್ಟ್ಯತೆಗಳನ್ನು ಹೊಂದ್ಕೊಂಡಿದೆ ತುಳುನಾಡಿನಲ್ಲಿ. ಅದೊಂದು ಈ ಹಂತದಲ್ಲಿ ಬರಲಿಕ್ಕೆ ತುಂಬ ಈ ಸಮುದಾಯದವರು ಪ್ರಯತ್ನ ಪಟ್ಟಿದ್ದಾರೆ, ಉಳಿಸ್ಕೊಂಡು ಬಂದಿದ್ದಾರೆ. ಈ ಆಟಿಕೆಲಂಜ ಅದಕ್ಕೆ ಬೇಸ್ ಅಂತ ನನ್ನ ಅನಿಸಿಕೆ. ಯಾಕಂತೇಳಿದ್ರೆ ಆಟಿಕೆಲಂಜ ಹಾಕೋದು ಸಣ್ಣ ಮಕ್ಕಳು. ಯಾವಾಗ ಸಣ್ಣ ಮಕ್ಕಳಿಗೆ ನಾವು ಟ್ರೈನ್ ಅಪ್ ಮಾಡಿಲ್ವ ಆವಾಗ ದೈವ ನರ್ತನ ಮಾಡಲಿಕ್ಕೆ ಸ್ವಲ್ಪ ಕಷ್ಟ ಆಗ್ಬೋದು ಮುಂದಿನ ದಿನಗಳಲ್ಲಿ. ಫಸ್ಟಿಗೆ ಅವನು ಹುಡುಗ ಇರುವಾಗ ಆಟಿಕೆಲಂಜ ಅವರ ಸಮುದಾಯಕ್ಕೆ ಫಸ್ಟಿಗೆ ಆಟಿಕೆಲಂಜ ಹಾಕಿಸ್ಬೇಕು. ಆಟಿಕೆಲಂಜ ಹಾಕಿ 4 ಮನೆಗೆ ಹೋಗಿ ಆ ತಿರಿ ಕಟ್ಟಿ ಒಂದು ನರ್ತನ ಮಾಡುವಾಗ ನೆಕ್ಸ್ಟ್ ಲೆವೆಲ್ ದೈವ ನರ್ತನ ಮಾಡುವಾಗ ತುಂಬ ಕಷ್ಟ ಆಗಲಿಕ್ಕಿಲ್ಲ. ಮತ್ತು ಒಟ್ರಾಸಿ ಮಾಡೋದಕ್ಕೂ ಇದಕ್ಕೂ ತುಂಬ ವ್ಯತ್ಯಾಸಗಳಿದೆ. ಅಬ್ಬರಗಳು ಅಗತ್ಯ ಇಲ್ಲ. ಒಂದಷ್ಟು ನರ್ತನಗಳು ಚೆನ್ನಾಗಿರಬೇಕು. ಆ ದೃಷ್ಟಿಯಿಂದ ನಾವು ಇವರಿಗೆ ಹೇಳ್ತಾ ಇದ್ದೆವು, ಮಕ್ಕಳಿಗೆ ಕಳಿಸಿ ಒಂದು ಆಟಿಕೆಲಂಜ ಮಾಡಿ ಅಂತ. ಒಂದು 2-3 ವರ್ಷ ಆಯ್ತು ನಾವು ಇವರಿಗೆ ಹೇಳೋದು. ಏನೋ ಸಮಸ್ಯೆಗಳು ಇತ್ತು ಅವರಿಗೆ, ವೈಯಕ್ತಿಕವಾದ ಸಮಸ್ಯೆಗಳು. ಈ ವರ್ಷ ಕಾಲ ಕೂಡಿ ಬಂದಿದೆ, ನಮಗೂ ಖುಷಿ. ನಮ್ಮ ಇಡೀ ಊರಿನಲ್ಲಿ 40 ವರ್ಷ ಇವರೇ ಫಸ್ಟ್ ಹಾಕಿದ್ದ, ಲಾಸ್ಟ್ ಹಾಕಿದ್ದು ಇವರೇ. 40 ವರ್ಷದ ಹಿಂದೆ ಪುಣಚ ಗ್ರಾಮ ಇಡೀ ಸುತ್ತಿದ್ದಾರೆ ಅವರು. ಆವಾಗ ಸಣ್ಣ ಇದ್ದರು. ತದನಂತರ ಇವರ ಅಣ್ಣನ ಮಗನನ್ನು ಕರ್ಕೊಂಡು ಬಂದು ಇವತ್ತು ನಮ್ಮ ಮನೆಗೆ ಬಂದಿದ್ದಾರೆ. ನಮಗೆ ತುಂಬ ಸಂತೋಷ, ಖುಷಿಯಾಗಿದೆ. ಯಾಕಂತೇಳಿದ್ರೆ ಇಡೀ ಊರಿನಲ್ಲಿ ಈ ಥರದ, ಇಡೀ ತುಳುನಾಡಿನಲ್ಲಿ ಈ ಥರದ ಧರ್ಮ ಜಾಗೃತಿ ಸಂಸ್ಕೃತಿಯನ್ನು ಉಳಿಸುವಂಥ ಕೆಲಸಗಳನ್ನು ಮಾಡಬೇಕು. ಅದಕ್ಕೆ ತುಂಬ ಗ್ರಾಮದಲ್ಲೂ ಆಗ್ತದೆ. ಅದಕ್ಕೆ ನಮ್ಮ ಗ್ರಾಮದಲ್ಲೂ ಮಾಡಬೇಕು ಅನ್ನೋ ದೃಷ್ಟಿಯಿಂದ ನಾವು ಇವತ್ತು ಅವರಲ್ಲಿ ಕೇಳಿಕೊಂಡು ಮನೆಗೆ ಬಂದಿದ್ದಾರೆ. ಬಹಳ ಸಂತೋಷ. ಅವರು ಹೇಳಿದರು, ತೆಂಬರೆಯ ಶಬ್ದದಲ್ಲಿ ಮಾರಿ ದೂರ ಹೋಗ್ತದೆ ಅಂತ. ನೀವು ವೈದಿಕರಲ್ಲಿ ಕೇಳಿ, ವೈದಿಕದಲ್ಲೂ ಇದೆ. ಶಂಖನಾದ ಮಾಡುವಾಗ ಪ್ರತಿ ಮನೆಯಲ್ಲೂ ಸಂಜೆ ಮತ್ತು ಬೆಳಗ್ಗೆ ಶಂಖನಾದ ಮಾಡಬೇಕು, ಆವಾಗ ದುಷ್ಟಶಕ್ತಿಗಳು ಹೊರಗೆ ಹೋಗ್ತದೆ ಅಂತ. ಅದೇ ಇವರು ಹೇಳಿದ್ದು ಸರಿ ಇದೆ, ತೆಂಬರದೈದಲ್ಲಿ ಮಾರಿ ದೂರ ಹೋಗುತ್ತೆ ಅಂತ. ನಂಬಿಕೆಗಳ ಮೇಲೆ ನಾವು ಜೀವನ ಮಾಡೋದು, ನಂಬಿಕೆಯೇ ಜೀವನ. ಇದು ಒಳ್ಳೆಯ ಸಂಸ್ಕೃತಿಯನ್ನು ಉಳಿಸುವಂಥ ನಮ್ಮ ಒಂದು ಪ್ರಯತ್ನ. ಆನಂದರ ಸಹಯೋಗ ಚೆನ್ನಾಗಿದೆ, ಒಳ್ಳೆಯದಿದ್ದಾರೆ. ನಮಗೆ ಖುಷಿ ಏನು ಅಂತೇಳಿದರೆ, ಕುಡಿತಾ ಇಲ್ಲ, ಕುಡಿಯುವುದಿಲ್ಲ ಈ ಮನುಷ್ಯ, ಕುಡಿಯುವುದಿಲ್ಲ. ಭೂತ ಕಟ್ಟುವಾಗಲೂ ಒಟ್ಟಿಗೆ ಇರುವ ಪರಿಚಾರಿಕೆಗೆ ಬರ್ತಾರೆ, ಅವರಿಗೂ ಕುಡಿಲಿಕ್ಕೆ ಬಿಡೋದಿಲ್ಲ. ಎಲ್ಲ ಕಾರ್ಯಕ್ರಮ ಆದ ಮೇಲೆ ಮತ್ತೆ ಏನು ಬೇಕಾದ್ರೂ ಮಾಡ್ಕೊಳ್ಳಿ ಹಾಗೆಂತೇಳಿ. ನರ್ತನ ಮಾಡುವಾಗಲೂ ಪಕ್ಕದಲ್ಲಿ ಇದ್ದವರನ್ನು ಕರ್ಕೊಂಡು ಬರೋದಿಲ್ಲ, ಕುಡಿಯುವವರನ್ನು. ಒಳ್ಳೆಯ ನರ್ತನ ಮಾಡ್ತಾರೆ. ಹಾಗಾಗಿ ಇವತ್ತು ಅವರಿಗೆ ಒಳ್ಳೆಯ ಹೆಸರಿದೆ, ಒಳ್ಳೆಯ ನುಡಿಕಟ್ಟು ಹೇಳ್ತಾರೆ, ಒಳ್ಳೆಯ ಒಂದು ಮನೆ ಕಟ್ಟಿದ್ದಾರೆ, ತುಂಬು ಸಂಸಾರ ಇದೆ. ಇವರ ಮಿಸ್ಸಸ್ ಟೀಚರ್ ಆಗಿದ್ದಾರೆ, ಇವರ ಹೆಂಡತಿ ಟೀಚರ್ ಆಗಿಲ್ಲ, ದೇವಿನಗರ ಶಾಲೆಯಲ್ಲಿ ಟೀಚರ್ ಆಗಿ ಕೆಲಸ ಮಾಡ್ತಿದ್ದಾರೆ. ನಮಗೆ ತುಂಬ ಸಂತೋಷ. ಇಂಥ ಫ್ಯಾಮಿಲಿಗಳು ಇದ್ದರೆ ನಮಗೆ ಬೆನ್ನು ತಟ್ಟುವ ಕೆಲಸವನ್ನು ನಾವು ಯಾವಾಗಲೂ ಮಾಡ್ತೇವೆ. ಯಾಕಂತೇಳಿದ್ರೆ ಸಮಾಜದಲ್ಲಿ ವಿನ್ ಅಂತ ಹೇಳ್ತೀವಿ ನಾವು ಬೆಳಿಬೇಕು, ನಮ್ಮೊಟ್ಟಿಗೆ ಎಲ್ಲರೂ ಬೆಳಿಬೇಕು. ಅದಕ್ಕೆ ಬೇಕಾಗಿ ಈ ಪೂರಕ ವಾತಾವರಣ ಬೇಕಾಗಿ ನಾವು ಇವತ್ತು ಅವರನ್ನು ಕೇಳಿಕೊಂಡು ಸಂಸ್ಕೃತಿ ಕೂಡ ಒಟ್ಟೊಟ್ಟಿಗೆ ಬರುತ್ತೆ. ಎಲ್ಲ ಬೆಳವಣಿಗೆ ಆದರೆ ಸಂಸ್ಕೃತಿ ಕೂಡ ಒಟ್ಟೊಟ್ಟಿಗೆ ಬೆಳವಣಿಗೆ ಇರುತ್ತಲ್ವ. ನಾವು ಮಾತ್ರ ಬೆಳಿಬಾರ್ದು, ಎಲ್ಲರೂ ಒಟ್ಟಿಗೆ ಜೊತೆಯಾಗಿ ಹೋಗುವ ಅನ್ನೋ ದೃಷ್ಟಿಯಿಂದ ನಾವು ಇವತ್ತು ಕರೆದಿದೆ. ಒಳ್ಳೆಯದಾಗಿದೆ, ತುಂಬ ಖುಷಿಯಾಗಿದೆ. ಧನ್ಯವಾದಗಳು ಆನಂದ್. ಇದಿಷ್ಟು ಆಟಿಕಳಂಜನ ಬಗ್ಗೆ ಇವರು ಕೊಟ್ಟಿರುವಂತಹ ಮಾಹಿತಿ. ಅವರೇ ಹೇಳಿದ್ದಾರೆ, ಒಂದೊಂದು ಕಡೆಗಳಲ್ಲಿ ಒಂದೊಂದು ರೀತಿಯ ಸಂಪ್ರದಾಯ ಕೂಡ ಕಂಡು ಬರುತ್ತೆ. ನಮ್ಮ ಹಿರಿಯರು ನಮಗೆ ಹೇಳಿಕೊಟ್ಟ ಹಾಗೆ ಅಥವಾ ನಾವು ಗಮನಿಸಿದ ಹಾಗೆ ಈ ರೀತಿ ಮಾಡಿಕೊಂಡು ಬರ್ತಾ ಇದ್ದೇವೆ ಅನ್ನುವಂಥದ್ದು. ಸೊ ಇದು ಒಂದಷ್ಟು ನಮ್ಮ ತುಳುನಾಡಿನ ಒಂದು ವಿಶಿಷ್ಟ ಆಚರಣೆಯಾದ ಆಟಿಕಳಂಜನ ಬಗ್ಗೆ ನಿಮಗೆ ಒಂದಷ್ಟು ಮಾಹಿತಿಯನ್ನು ಒದಗಿಸಿ ಕೊಟ್ಟಿರುತ್ತೆ ಅನ್ನುವಂಥದ್ದನ್ನು ಭಾವಿಸ್ತಾ, ನಾಗೇಂದ್ರ ರೈ ಮತ್ತು ಅಶ್ವಥ್ ಶೆಟ್ಟಿ ಜೊತೆಗೆ ಗೌತಮ್ ಶೆಟ್ಟಿ, ಸುದ್ದಿ ನ್ಯೂಸ್, ಪುತ್ತೂರು. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ. Dr. M.V. Shetty Institutions, Mangaluru. Empowering dreams and achieving greatness since 1985. Dr. M.V. Shetty College prides itself in its history of 38 years. It undertook path-breaking initiatives in Indian higher education with the introduction of innovative and modern curricula, insistence on academic discipline, imparting of holistic education, and adoption of global higher education practices with the support of creative and dedicated staff. First private college in Karnataka offering diverse healthcare programs, offers you multiple of courses.
Dr. M.V. Shetty Institutions is a nurturing ground for an individual's holistic development to make effective contribution to the society in a dynamic environment. Dr. M.V. Shetty Institutions, Kavur Road, Vidyanagar, Mangaluru, Karnataka 575013. Contact 0824 248 1048, 0824 248 1096. Website www.mvshettycolleges.edu.in.